Hi ಮತ್ತರಿಗ್ಲಾ hi ಪಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜೋಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚೆ ಒಂಚೆ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪಲೆ ಆಯ್ನಾತ್ ವಿಡಿಯೋನು ಶೇರ್ ಮಲ್ಪಲೆ ಪಂದು ಇನ್ನಿತ ವಿಡಿಯೋನು ಸ್ಟಾರ್ಟ್ ಮಲ್ಪಗ ನಮ್ಮ ಇನ್ನಿತ ರೆಸಿಪಿ ದಾದ ಪಂದು ನಿಕಲಗೀತೆ ನೆಟ್ ಅರ್ಧ ಅರ್ಧ ವಿಡಿಯೋ ತೂದಿ ಗೊತ್ತಾದಿಪ್ಪು ಏನ ಮಲ್ತೊಂದುಲ್ಲೆ ಪಂದು ಅಂಡ್ ಒಂದೇನು ಡೀಟೇಲ್ ಅದು ಎಂಚ ಮಲ್ಪನು ಪಂದು ಏನು ಶೇರ್ ಮಲ್ಪೆ ನಿಕಲುಂಟು. ತುಲೆ ಸುಮಾರ ಬಂಗಡೆ ಉಂಡು ಯಾನು ಲೆಕ್ಕ ಮಲ್ತಿಚಿ ನೆಟ್ ಏತ್ ಬಂಗಡೆ ಉಂಡು ಪಂದು ಅಂಚ ಸುಮಾರ ಬಂಗಡೆ ಒಂಜಿ ಬಿಸಲೆಗ್ ಪಾಡೊಂದೆ ಫ್ರೆಶ್ ಆದುಂಡು ಮೀಡಿಯಂ ಸೈಜ್ದ ಬಂಗಡೆ ಉಂಡು. ಏಪಲ ಬಂಗುಡೆ ನಮ್ಮ ರಸ ಬೊಕ್ಕ ಫ್ರೈ ಪೂರ ಮಲ್ಪ ಇನ್ನೊಂಜಿ ಬಂಗಡೆ ಸ್ಟೀಮ್ ಮಲ್ಪುಗ ಪಂದು ಈಸಿ ಆದ್ ತೊಂದ್ರೊಡು ಪಾಡ್ದು ಸ್ಟೀಮ್ ಮಲ್ಪುಗ ಅಂಚ ಒಂದೇನು ಫಸ್ಟ್ ಪೂರ ಕ್ಲೀನ್ ಮಲ್ತೊನ್ಗ ಬಂಗಡೆನ ತುಲೆ ಕೆಲ ಉಂಡು ನಿಕುಲೆ ಕೌಂಟ್ ಮಲ್ಪಲೆ ಏತುಂಡು ಪಂದು ಅಂಚ ಐತೆ ಬಂಗಡೆನ ಕ್ಲೀನ್ ಮಲ್ತದು ಬಂಗಡೆನ ಬರ್ತದ ದೀತೆಯಾನು ಮಸಾಲ ಸರಿಯಾದ ಒಯ್ತು ನೋಡು ಪಂದು. ಮಸಾಲೆಗೂ ಒಂಜಿ 2 ಸ್ಪೂನ್ ದತ್ತು ಕೊತ್ತಂಬರಿ 1 ಸ್ಪೂನ್ ದತ್ತು ಜೀರಿಗೆ ಖಾರೋಗಿ ಬೊಡಿತ್ನತ್ತು ಬ್ಯಾಡಗಿ ಮುಂಚಿ ಎಡ್ಡೆ ಮುಂಚಿ ಓಮ ಮೆತ್ತೆ ಮಂಜುಳ್ ಒಂದು ಈತೆನ ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡೊನ್ವೇನು. ಮೀನಿಗೆ ಎಂಚ ಮಸಾಲೆಗೆ ಅಂಚ ಅಂಚನೆ ಒಂತೊಂತೆ ಪುಳಿ ನೀರು ಪಾಡೊಂದುಲ್ಲೆ ಪುಣ್ಕೆದ ಪುಳಿತ ನೀರು ಪಾಡೊಂಡೆ ಯಾನು ಇತ್ತೆ ಒಂದಿನ ಗ್ರೈಂಡ್ ಮಲ್ಪುಗ ಅದಾಗ ಒಂತೆ ರುಚಿಗೆ ಬೋಡೈನದು ಉಪ್ಪುನ್ನ ನೆಕ್ ಪಾಡೊಂದುಲ್ಲೆ ಗ್ರೈಂಡ್ ಮಲ್ಪುನ ಮಸಾಲ ಮಸ್ತ್ ಸಣ್ಣ ಅವಡು ಬಂದಿಚ್ಚಿ ಈತ ಸಣ್ಣ ಅಂಡ ಯಾವು ಒಂತೆ ತರಿ ತರಿ ಟೈಪ್ಡು ಅಂಚ ಸಣ್ಣ ಆತಿನ ಮಸಾಲನು ಒಂಚಿ ಬಟ್ಟಲ್ಗೆ ಗೆತ್ತು ಪಾಡೊಂಡೆ ಐತು ಒಟ್ಟು ಗುಂದೆಕ್ ಬಂಗುಡೆ ಐತೆ ಒಂಚೂರು ಪುಲ್ಪನೆ ಕೊಡಕ್ಕೆನೆ ಇಪ್ಪೊಡು ಯಾನ್ ಏಪಲ ಪನ್ಪೆನ್ ನಾಲ ಒಂಚೂರು ಖಾರ ಖಾರ ಅದು ಪುಳಿ ಪುಳಿಯಾದ ಉಪ್ಪು ಪೂರ ಸರಿ ಕೊಡಕ್ಕೆನೆ ಇತ್ತಂಡನೆ ರುಚಿ ಆಪಿನಿ ಪಂದು ಅಂಚೆ ಒಂಚೂರು ಪುಳಿ ನೀರಿಗೆ ಕೂಡಂತ ಎಕ್ಸ್ಟ್ರಾ ಲಿಂಬೆ ಪುಳಿನ ಪಾಡೊಂಡೆ ಅಂಚನೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿನ ಫ್ರೆಶ್ ಅದು ಗುದ್ದುದು ಪಾಡೊಂದುಲ್ಲೆ ಬಂಗಡೆಗೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಮಲ್ತಿತ್ನ ಪಾಡೊಚ್ಚಿ ಅದಾಗ ಅದಗನೆ ಗುದ್ದುದು ಆಯ್ತು ಒಂಜಿ ಫ್ಲೇವರ್ ಎಡ್ಡೆ ಇಪ್ಪುಂಡು ಪೂರ ಒಂದು ಮಸಾಲೆಗೆ ಮಿಕ್ಸ್ ಮಲ್ಪುಗ. ಒಂದು ಮಸಾಲ ನಿಕಲೆ ಫ್ರೈ ಮಲ್ಪರೆಕ್ಲ ಯೂಸ್ ಮಲ್ಪೊಲಿ ಪಂಡ ಯಾನ್ ಪೂರ ಮೀನು ಸ್ಟೀಮ್ ಮಲ್ಪುಚಿ ಒಂತೆ ಫ್ರೈಲ ಮಲ್ಪೆ ಫ್ರೈಕ್ಲ ಆಪುಂಡು ಒಂದು ಸ್ಟೀಮ್ ಮಲ್ತಿನೆಕ್ಲ ಆಪುಂಡು ಅಂಚನೆ ಸಣ್ಣ ಕಡೆಂಡ ಮೀನು ಗಸಿ ಮಲ್ತಿಲ ಮಲ್ಪರೆಕ್ಲ ಆಪುಂಡು ಒಂಚೂರು ತಾರೈ ಬೋಡುಂಡ ಪಾಡುಂಡರಂಡ ಒಂದು ಬರ್ತಿನೆಕ್ ಸರಿ ಮೀನು ತುಲೆ ಫ್ರೆಶ್ ಉಪ್ಪನಾಗ ಒಂತೆ ಬಂಗನೆ ಮಸಾಲ ತಗರೆ ಕುಮೆಂಡ ಅಂಡ ಒಂದು ಬರ್ತಿನ ಜಾಗ ಒಂದಾಪುಂಡು ಗೀಟ್ ಗೀಟ್ ಪಾಡಿನ ಸರಿ ಇಟ್ಟು ಮಸಾಲ ಮೀನು ಫ್ರೆಶ್ ಇತ್ತು ಮಸಾಲ ಪೂರ ತಾಗ ಒಂದುಲ್ಲೇನ ಸರಿಯಾದ ಬರ್ದಿನ ಜಾಗ ಪಂಡ ಚಾಕುಡು ಕಟ್ ಮಲ್ದಿನ ಜಾಗಕ್ಲ ಮಸಾಲ ಸರಿ ಇಟ್ಟು ಜಿಂಜಾವಡು ಬೊಕ್ಕ ಮಸಾಲ ತುಲೆ ಇಂಚ ಬಂಜಿದ ಸೈಡ್ಗ್ಲ ಮಸಾಲ ಪಾಡೋಡು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅನ್ ಪಂಡತೆ ಗುದ್ದುದು ಪಾಂಡ ಐತ ಒಂಜಿ ಕಮ್ಮೆನೆ ಪಂಡ ಮಸಾಲ ಪಾಡ್ನಗನೆ ಮಸ್ತ್ ಶೋ ಕಮ್ಮನೆ ಬರ್ಪುಂಡು ಅಂಚನೆ ಬೊಕ್ಕ ಸ್ಟೀಮ್ ಅದು ಬೇಯ್ತಿ ಬೊಕ್ಕ ಬಾರಿ ಶೋಕ್ ಆಪುಂಡು. ಚ ಮಸಾಲ ತಗಾಯಿ ನೆಡ್ಬೊಕ್ಕ ಮೀನು ಒಂತೆ ಪೊರ್ತು ಮಸಾಲ ಒಯ್ತೊಂಡ್ರೆಗ್ ಬುಡ್ಕ ಅದಾಗನೆ ನಮ್ಮ ಸ್ಟೀಮ್ ಮಲ್ಪುನ್ ಬುಡ್ಚಿ ಪಂಡ ಸಿಕೆಟ್ ಬೇಯ್ಪಾವನ್ ಬುಡ್ಚಿ ಅಂತೆ ನೀರು ದೀದು ಸಿಕೆಟ್ ಬೇಯ್ಪಾವನು ಅಂಚ ಅಂಚ ಬೇಯ್ಪಾದಿನ ಮೀನೊಂದು ಬೇಯ್ಪಾವನ್ ನಮ್ಮ ಫ್ರೈ ಮಲ್ಪುನತ್ತು ನೆಕ್ ಎಣ್ಣೆದಲ್ಲ ಯೂಸ್ ಮಾಡ್ಬೇಕು. ಕೆಲವರಿಗೆ ತುಲೆ ಎಣ್ಣೆದ ತಿಂದ ಆಪುಜಿ ಅಂಚಿನಕಲೆ ಮೀನು ತಿನ್ನೋಡೊಂದು ಇಷ್ಟ ಇಪ್ಪುಂಡು ರಸ ಬುಡ್ಚಿ ಬೇತೆ ಒಂಚೂರು ತಿನ್ಕ ಪಂಡ ಇಂಚ ಸ್ಟೀಮ್ ಮಲ್ತು ತಿನ್ರೆಕ್ಲ ಬಾರಿ ರುಚಿ ಆಪುಂಡು. ಬಂಗಡೆ ಅಂತೂ ಬೊಕ್ಕಲ ಲಾಯ್ಕ್ ಆಪುಂಡು ಮಾತ ಬೇತೆ ಮೀನು ಹಿಡ್ದು ಅಂಚನೆ ಪೂರ ಮೀನುಗ್ಲ ಯಾನು ಮಸಾಲನು ಹೊರ ತಾಗವನ್ವೆ ಮಸಾಲ ತಾಗತ್ತು ರೆಡಿ ಆದ ದೀತ ತುಲೆ ಬಾರಿ ಎಡ್ಡೆ ಟೇಸ್ಟ್ ಆಪುಂಡು ಇಂಚ ಹೊರ ಟ್ರೈ ಮಲ್ತದ್ದು ತೂಲೆ ನಿಕ್ಕುಲು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಫ್ರೆಶ್ ಇಜ್ಜಂದ ಇತ್ತಿನೆನ್ನ ಪಾಡೊನ್ನಿ ಅಂಡ ಫ್ರೆಶ್ ಪಾಡಿನತ್ತ ಟೇಸ್ಟ್ ಅವು ಬರ್ಪುಜಿ ಐಕೋಸ್ಕರ ಪನ್ನಿಯನು ಬೊಕ್ಕ ಖಾರ ಬೋಡಂಡ ಕಾಯಿ ಮುಂಚಿಲ ಪಾಡೊನಲ್ಲಿ ನೆಕ್ಕು ಅಂತೆ ಅಂಚನೆ ಇಂಚಿಡಿ ಅನ್ನು ತೊಂದುರುಡು ಸ್ಟೀಮ್ ಮಲ್ಪುಗ ಪಂದು ಒಂಜಿ ಬಾರದಿರೆ ಪಾಡದು ತೊಂದುರು ತೊಂದುರುಗತ್ತು ದಿಕ್ಕೆಲ್ಗೆ ತೂಮಲ್ದೆ ಅಂಚನೆ ಇಂಚಿಡೆ ಸ್ಟೀಮ್ ತುಲೆ ಇರೇನಂತೆ ಬಾಡ ಒಂದೆ ಇಜ್ಜಂಡ ಇರೆ ಪರಿ ಉಂಡತೆ ಮಸಾಲ ಪೂರ ಪಿದೆ ಬರ್ಪುಂಡು ಬೇಯೊಂದು ಬನ್ನಾಗ ಸಿಕೆ ನೀರು ಬೂರ್ನಾಗ ಐಕ ಅದು ಯಾನು ಬಾರದಿರೇನು ಬಾಡಾದು ಇತ್ತನಿಕ್ ಮಸಾಲ ಸರಿ ಪಾಡ್ದು ನೆನಂತೆ ಬಾರದ ಬಲ್ಲಿಡ್ ಕಟ್ಟದು ಸ್ಟೀಮ್ಗೆ ದೀಪಯಾನು ಬಾರಿ ಶೋಕ್ ಟೇಸ್ಟ್ ಬರ್ಪುಂಡು. ಒಂತೆ ಮುಂಚೆ ಮೀನು ಮಲ್ಪನಗ ಒಂತೆ ಖಾರ ಪುಳಿ ಅನ್ಪನ್ಲೆಕ ಖಾರ ಪುಳಿ ಉಪ್ಪು ಕರೆಕ್ಟ್ ಪಾಡೊನ್ನೆ ಚಪ್ಪೆ ಚಪ್ಪೆ ಇತ್ತಂಡ ಫ್ರೈ ಮಲ್ತಿನಂಡಲ ತಿನ್ರೆಗೆ ಎಡ್ಡೆ ಆವು. ಇಂಚ ಸ್ಟೀಮ್ ಮಲ್ತಿನ ಮೀನು ಖಾರ ಇಪ್ಪೊಡು ಬೊಕ್ಕ ಪುಳಿ ಇಪ್ಪೊಡು, ಅದಾಗನೆ ಶೋಕು ರುಚಿ ಆಪಿನಿ. ಬೊಕ್ಕ ನಿಕಲ್ಗೆ ಇಷ್ಟ ಇತ್ತು ನೆಟ್ಟು ಒಂದು ಸ್ಟೀಮ್ ಮಲ್ಪನ ಒಂದು ಕಟ್ಟನಾಗ ಯಾನ್ ಪಾಡ್ದಿಚ್ಚಿ, ಕೆಲವರಿಗೆ ಇಷ್ಟ ಆಪುಂಡು. ಯಾನ್ ಬುಡ್ಚಂದು ಒಂತೆ ನೀರುಳ್ಳಿ ಕಟ್ ಮಲ್ತದು ಬೊಕ್ಕ ಬೇರ್ ಸೊಪ್ಪು ಪೂರ ದೀದ್ಲ ಸ್ಟೀಮ್ ಒಂದು ನೀರನ್ನು ಕಟ್ಟದು ಸ್ಟೀಮ್ ಮಲ್ಪೊಲಿ. ಇಂಚ ಫೋಲ್ಡ್ ಮಲ್ತದು ಬೊಕ್ಕ ಸ್ಟೀಮ್ ಗುದಿಯೋಡು ಬಲ್ಲಡ್ ಕಟ್ಟದು. ನಾಲ್ ಸೈಡ್ಲ ಇಂಚ ಕವರ್ ಆವಡು, ಮಸಾಲ ಪಿದೈ ಬರ್ರೆಗ್ ಬಲ್ಲಿ ಅಂಚ ಒಂದೆನ್ನು ರೆಡಿ ಮಲ್ಪೊಡು. ನೆಕ್ಕ್ ಇಂಚ ಬಲ್ಲಡ್ ಕಟ್ಟೋಡು. ತೇಕ್ ಪಂಡ ಒಂದು ಬುಡ್ರೆ ಬಲ್ಲಿ ಅಂಚನೆ ಪೂರ ಕಟ್ಟದು ಸ್ಟೀಮಿಗೆ ದೀವೊಂದುಲ್ಲೇನು. ಒಂಜಿ ಎಡ್ಡೆ ಲಾಯ್ಕಡ್ ತೂ ಅರ್ಲಂಡ ಒಂಜಿ 10-15 ನಿಮಿಷದ ಎಡ್ ಬೇಯ್ಪುಂಡು, ಬೇಯರ ಬೇಗ ಬೇಯ್ಪುಂಡು. ಆಂಡ ಒಂಚೂರು ಮಸಾಲ ಹೋಯ್ತು ನೋಡತ್ತೆ, ಒಂಚೂರು ಪೊರ್ತು ದೀವೊಡಾಪುಂಡು. ಬೆಚ್ಚ ಬೆಚ್ಚ ಹೊಡ್ದು ಒಂಚೂರು ಚಪ್ಪೆನಾಗ ಆಯ್ತಾ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಕೆಲವರಿಗೆ ಬೆಚ್ಚ ಬೆಚ್ಚ ತಿನ್ರಿಗೆ ಇಷ್ಟ ಆಪುಂಡು, ಅವು ನಿಕಲ್ಗೆ ಎಂಚ ಇಷ್ಟ ಅಂಚ ನಿಂಗೆ ಸ್ಟೀಮ್ ಮಲ್ತದ್ದು ತಿನ್ನೊಲಿ. ಒಂದೇನೆ ತೊಂದರೆಗು ಬಾಯ್ದಿಕ್ಕ ತೊಂದರೆ ಹತ್ರ ತೋಪ್ ದೀತ್ಲ ಬೇತೆ ಬಾಚನ ದಿದ್ಲ ಸ್ಟೀಮ್ ದ ಪುಂಡತ ಅಂಚಲ ಮಲ್ಪೊಲಿ ನಿಕುಲು. ಯಾನ್ ತೊಂದರೆಡು ಬೇಯರೆ ದಿಯೆ ಎಂಕ್ ಒಂದು ಈಸಿ ತೋಜಿಂಡು. ಸ್ಟೀಮ್ ಆದ್ ರೆಡಿ ಆತನ್ ತುಲೆ ಪುಗೆ ಇಂಚ ಪೋಂದುಂಡಂದು ಮಸ್ತ್ ಶೋಕ್ ಆತಂಡು. ಓಪನ್ ಮಲ್ಪುಗ. ತುಲೆ ಮಸಾಲ ಚೂರ್ಲ ಪಿದೈ ಬೈದಿಚಿ ಲಾಯ್ಕ್ ಅದ ಐತ ಉಲಾಯಿಡೆ ಕವರ್ ಅದುಂಡು. ಬೆಚ್ಚ ಉಂಡು ಅಂಚದ ಕಲರ್ ಚೂರು ಎಂಕ್ ಬಂಗ ಒಂದುಂಡು. ಬೊಕ ಒಂಜಿ ಬಾರದಿ ರೇಟ್ ಪೊದ್ದಿದು ಬಾರದಿ ರೇಟ್ ಕವರ್ ಮಲ್ತದು ದೀತಿನ ಲೈತಾಲ ಒಂಜಿ ಫ್ಲೇವರ್ ಬರ್ಪುಂಡು. ತುಲೆ ಇಂಚ ಆತನ್ ತುಲೆ ಬಾರಿ ಶೋಕ್ ಆತನ್. ಬೆಚ್ಚ ಬೆಚ್ಚ ತಿನ್ರೆ ಇಷ್ಟ ಐತಿ ಬೆಚ್ಚ ಬೆಚ್ಚ ತಿನ್ನೊಲಿ, ಚಪ್ಪೆ ತಿನ್ರೆ ಇಷ್ಟ ಐತಿ ನಗುಲು ಚಪ್ಪೆ ತಿನ್ನೊಲಿ. ಅಂಚನೆ ಯಾನ್ ಮಸ್ತ್ ದಿನೊಡ್ದು ಬೊಕ ಬೊಕ್ಕ ಐತೆ ಅನ್ನು ವಿಡಿಯೋ ಪಾಡೊಂದುಲ್ಲೆ. ಅಂಚದೆ ನಾನು ಏಪಲ ಮದೆ ಪೊಡ್ಚಿ ಪನೊಂದು ಕುಡೋರ ಪನೊಂದುಲ್ಲೆ, ಅಂಚನೆ ಮದೆ ಪೊಡ್ಚಿ. ಬಂಗಡೆ ಮೀನ್ದ ಸ್ಟೀಮ್ ಮಲ್ತಿನ ಫಿಶ್ ಒಂದೇನೆ ಫ್ರೈ ಮಲ್ಪರಲ್ಲ ಆಪುಂಡು, ಸ್ಟೀಮ್ ಮಲ್ಪರ ಶೋಕ್ ಅದು ಬೇಯ್ತದೆ ಇಂಚ ರೆಡಿ ಆತಂತುಲೆ. ನಿಕುಲು ಒಂದೇನು ಟ್ರೈ ಮಲ್ಪಲೆ, ಬೊಕ ನಿಕಲ್ ಎಂಚನ್ ಬಂದು ಕಮೆಂಟ್ ಮಲ್ತ್ ಪನ್ಲೆ. ಅಂಚನೆ ಒಂದು ವಿಡಿಯೋ ಇಷ್ಟ ಒಂದು ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ, ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪೆ ಪಂದ್ ಇಂತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೆ. Okay bye.